ನಮಸ್ತೆ ಪೂರೈಗಳ ಇನ್ನು ಯಾಲ ಎನ್ನ ಫ್ರೆಂಡ್ಲ ಬಜಾರ್ ಪೋಂದುಲ್ಲ ಪ್ರೇಮರಾಜ್ಲ ತೂವಲ್ಲಿ ಮೊರ ಬ್ಯಾನರ್ ಪಾಡ್ದೇರು ಅವಳು ಮೊದಲು ಎಲೆಕ್ಷನ್ ಉಂಡು 4 ವರ್ಷ ಇರಾಕ್ ಪಾರ್ಲಿಮೆಂಟ್ದ ಎಲೆಕ್ಷನ್ ಅಂಚ ಪೂರ ಅವಳು ಬ್ಯಾನರ್ ಪೂರ ಪಾಡ್ದೇರು ತುಲೆ ಬಕ್ಕ ಬಜಾರ್ದ ವೀಡಿಯೋ ಪೂರ ಪಾಡ್ಬೇ ತುಲೆ ತೂವಲ್ಲಿ ಏತೈತೆ ಮಲ್ಲ ಗಾಡಿ ಪೂರ ಜೋಕಲ್ನ ಗೊಬ್ಬನ ಉಂಡು ಬಂದ ಪೂರ ಚೈನದ ಐಟಮ್ ಅದೇ ಚೈನದ ಬರ್ತೀನಿ ಹೆಂಗೊಂದು ಬ್ಯಾಗ್ ಬೋಡಿತ್ತು ನಾ ಹೆಂಗೆ ಶಾಪು ಪೋಂದಲ್ಲ ಲಗೇಜ್ ಬ್ಯಾಗ್ಲ ಬೊಕೊಂಜಿ ನಾರ್ಮಲ್ ಬ್ಯಾಗ್ ಬೋರ್ಡ್ ಹ್ಯಾಂಡ್ ಬ್ಯಾಗ್ ಕೊಂಚ ತೂರ ಪೋಂದಲ್ಲ ಅಡ್ಡೆ ಬ್ಯಾಗ್ಲು ದೀತೇರು ಮೂಲ ತೂಕ ಅಡ್ಡೆ ಬ್ಯಾಗ್ ಇತ್ತನದಿತ್ತು ತೂವಲ್ಲಿ ಏತೈತೆ ವೆರೈಟಿ ಬ್ಯಾಗ್ ದೀತೇರು ನಿನ್ನ ಬ್ಯಾಗ್ ಅಡ್ಡೆ ಅನ್ನೋದು ವೈಟ್ ಹಂಗೆ 10 kg 10 ಹ್ಯಾಂಡ್ ಬ್ಯಾಗ್ ತೂಕ ಹೋಗ್ಬಿಟ್ಟು ಇಲ್ಲಿ ತೂವಲ್ಲಿ ಎಡ್ಡೆ ಬ್ಯಾಗ್ ಇದ್ದಿದ್ದು ಎಡ್ಡೆ ಬ್ರ್ಯಾಂಡ್ ಉಂಟು ತೊಂದರೆ ಹೆಚ್ಚು ನಾನು ಮತ್ತು ಪ್ರತಿ ಸಲ ಅವರು ಬರ್ಪೇನೆ ಮುದ್ದೆ ಬ್ಯಾಗ್ ಬರಬನ ಪತ್ತು kg ಆಪನಾತು ರೂಪಾಯಿ 10 ರೂಪಾಯಿ ತೂವಲ್ಲಿ ಎಡ್ಡೆ ಬ್ಯಾಗ್ಲು ಉಂಡು ಎಡ್ಡೆ ಕಲೆಕ್ಷನ್ ಉಂಟು ಬ್ಯಾಗ್ದ ಪುರ ನನ್ನ ಚಾಯ್ಸ್ ಮಾತ್ರ ಹೋಗೋದಿಲ್ಲ ಹೂವು ಒಂದೇ ಕೊಡೋದು ರೇಟ್ ಮಾತ್ರ ಒಯ್ತು ಬಂದಿಲ್ಲ ತುಪ್ಪ ಏತು ಕೊರಪೆ ಅಂತ ಹೋಗಿ ಒಂದು ಪೂರ ಎಡ್ಡೆ ಬ್ಯಾಗ್ ಕ್ವಾಲಿಟಿ ಸಿಲಿಕೋನ್ ಇಂಚ ಟ್ರೈ ಮಾಡಿ ತೊಗೊಂಡಿಲ್ಲ ತುಪ್ಪ ಒಂಚ ಎಡ್ಡೆ ಬ್ಯಾಗ್ ಇತ್ತು ತುಪ್ಪ ಸಿಲಿಕೋನ್ ಇಂಚ ಎಡ್ಡೆ ಉಂಟು ಎಡ್ಡೆ ಬರ್ಪುಂಡು ಬಾಲ್ತದ ಕ್ವಾಲಿಟಿ ಪೂರ ಎಡ್ಡೆ ಉಂಟು ಇಂಚ ಅಲ್ಲಿ ಯಾಕೆ ಭಯಂಕರ ರೇಟ್ ಸಾಧಾರಣ ಅಂಜಿ 55,000 ಪಣದಲ್ಲ 55,000 ಪಣ್ಣ ಇಂಡಿಯಾದಂಜಿ 2,000 ಮುಟ್ಟಾಪನ ಆ ಬ್ಯಾಗಿಗೆ ನಾನು ಕೇಳಿ ಆಯ್ತದ ನೆಕ್ಸ್ಟ್ ಟೈಮ್ ಬತ್ತಿತ್ತು ನೋಡಿಲ್ಲ ನಂಗೆ ಚೆಕ್ ಓಡಿತ್ತು ನಾವು ಬೈಕ್ ಸೊ ತುಕ ನೆಕ್ಸ್ಟ್ ಟೈಮ್ ಬೇತಂಡೆ ಬೇರೆ ಟೈಮ್ ಉಂಟು ಊರಾಗು ಮುಂಚ ಓಕೆ ಬಾಸ್ ಕಾಕ ಹೋಗಿಲ್ಲ ಕುಳಂಜಿ ಶಾಪು ಪೋಪ ಅವಲಂಜಿ ಉಂಟು ಪ್ರೇಮ್ ಓಡೆ ಬೈ ನನ್ನ ನೆಕ್ಸ್ಟ್ ತೋಲಿ ಎಂಕ್ಲ ಕ್ಯಾಮರಾ ಶಾಪ್ ಬತ್ತ ಲೆನ್ಸ್ ಎತ್ತಿತ್ತು ಎಡಿಟ್ ಮಾಡೋ ಲೆನ್ಸ್ ಸೊ ನಾನು ಆ್ಯಕ್ಚುಲಿ ಮೈಕ್ ದಿತ್ತು ಅಂತ ಒಂದು ಬರ್ತೀನಿ ಇಂಕ ಬೋತಿನ ಮೈಕ್ ತಿಕ್ಕಜಿ ಮಗು ತೋಲಿ ಕ್ಯಾಮರಾ ಕ್ಯಾಮರಾದ ಲೆನ್ಸ್ ಇಂದು ಐತಿ ಲೆನ್ಸ್ ಈ ಲೆನ್ಸ್ ಸಿಗ್ಮಾ 150 mm 150 mm 7200 mm ಏತು ಲಾಂಗ್ ರನ್ ಮಾಡ್ತೀನಿ ಇದು ಅಲ್ಲಿ ಪೂರ ಮ್ಯೂಸಿಕ್ ಸ್ಪೀಕರ್ಸ್ ಕೊಡೋಣ ಶುಕ್ರವಾರ ಶನಿವಾರ ತಿಂಗೊಂದು ಪರ್ಚೇಸ್ ರೈಸ್ ನೀರು ತಗೋರ ಒಂದೆರಡು वो बिलाल भाई बिलाल भाई हाय करो बिलाल भाई
ಮುಜಿಗೆ ಜಾರಿ ಕೊಡುತ್ತೆ ಇಂಡಿಯಾದ ಐಟಮ್ ತೋರೋದಿಲ್ಲ ರೈಸ್ ಕೊಡುತ್ತೆ ದೋಸಾ ರೈಸ್ ಕಾಸೇನಾ ತೂವಲ್ಲಿ ಮುಲ್ಪದ ಮನಿ ಮಾರ್ಕೆಟ್ ಫುಲ್ ಕ್ಲೋಸ್ ಇಪ್ಪನು ಶುಕ್ರವಾರ ಫುಲ್ ಕ್ಲೋಸ್ ಅಂಚ ಮನಿ ಮಾರ್ಕೆಟ್ ಕೊಡ್ತದೆ ಫುಲ್ ಮುಲು ಕಾಸು ಏತಪ್ಪ ಮನಿ ಪೂರ ದೇಶದ ಕಾಸು ಲೆಪ್ಪನು ಮಾತ ಕಂಟ್ರಿದಲ್ಲ ಸೊ ಇನ್ನಿತ್ತೆ ಕ್ಲೋಸ್ ವ್ಯವಸ್ಥೆ ಯೂಟ್ಯೂಬ್ ಅಂಚ ಇನ್ನಿತ್ತೆ ಕ್ಲೋಸ್ ಆಗ್ತಾನೆ ಈಚಿನ ಬಾಕಿದ ವಾರ ಫುಲ್ಲು ಶನಿವಾರದ ಗುರುವಾರ ಮಟ್ಟ ಓಪನ್ ಇಪ್ಪದು ಅಂಚ ನಿತ್ಯ ಕ್ಲೋಸ್ ನೀವು ಇಂಜಿಗ ಅಂಗಡಿ ಓಪನ್ ಇತ್ತು ಮೂಲ ಎಂಟ್ರೆನ್ಸ್ ಪೂರ ಕ್ಲೋಸ್ ಸೊ ಮೂಲ ಒಂಜಿ ತೂಲಿ ಭಾರಿ ಓಲ್ಡ್ ಐಟಮ್ ಪೂರ ಒಂಜಿ ಶೋ ದೀತೇರೆ ಸ್ಟೋನ್ ಪೂರ ತೂಲಿ ಮಸ್ತ್ ವೆರೈಟಿದ ಸ್ಟೋನ್ ಉಂಟು ಭಯಂಕರ ರೇಟ್ಲು ಉಂಟು ಒರಿಜಿನಲ್ ಇರ್ತದೆ ಅಂತ ತೂಲಿ ಭಾರಿ ಬರತ್ತ ಐಟಮ್ಸ್ ಪೂರ ತೂಲಿ ಮಸ್ತ್ ಓಲ್ಡ್ ಐಟಮ್ಸ್ ಪೂರ ದೀತೇರೆ ಸ್ಟೋನ್ ಭಯಂಕರ ಸ್ಟೋನ್ ಪೂರ ದೀತೇನೆ ಮೂಲ ಭಯಂಕರ ರೇಟ್ ಉಂಟು ಸ್ಟೋನ್ ಬೇತೆ ಟೈಪದ ಸ್ಟೋನ್ ಪೂರ ತೋಲಿ ಹೆಚ್ಚು ಶೋಕು ಡಿಸೈನ್ ಮಾಡಿ ದೀತೇಳಿ ಮರತ್ತನ ಮರತತ್ತ ಮಣ್ಣದ ಮಡಿಕೆ ಪೂರ ತೂಲೆ ನೀರು ಬರ್ಪನ ಕೆಲವು ನೀರು ಬರ್ಪನ ಕೂಜಿ ನೀರು ಬರ್ಪನ ಇದ್ದಾನೆ ಕೂಜ ಊಜಿ ನೀರು ಬರ್ಪುಣ ಹೂಜಿ ದೀತೇವೆ ಮಕ್ಕ ಕೆಲವು ಕಲಿತ ಗೊತ್ತಿದೆಯಾ ಇಂತು ಅಲ್ಲಿ ಬಾರ್ಷ ಡಿಸೈನ್ ಮಾಡ್ತಿದ್ದೇವೆ ಕೋಲ್ಡ್ ಇತ್ತು ಒಂದು ಜಟ್ಟೆ ಒಂದು ಮರತ್ತ ಡಿಸೈನ್ ಆ್ಯಕ್ಚುಲಿ ಇನ್ನು ಪೂರ ಮಣ್ಣದ ಎಂಕಲಂಜಿ ಕುಡನ್ ಸೈಡ್ಗೆ ಬರ್ತಾನೆ ಇಸ್ಸಿಮಾನ್ ಬಜಾರ್ದ ಕುಡನ್ ಸೈಡ್ ಮೂಲು ತೂವಲ್ಲಿ ಜನತ ರಶ್ ಹೆಂಚೊಂಡು ಬಂಡ ಫುಲ್ಲು ರಶ್ ಉಂಡು ಮೂಲು ಬರ್ಡ್ಸ್ ಅವಡೆ ಓವು ಐಟಮ್ ಎಲ್ಲ ಮಾರೊಂದು ಪುರ ಮಾರ ಬೇರೆ ದೆತೊಂದು ಬೇರೆ ಸೇಲ್ ಆ್ಯಂಡ್ ಬೈ ಪೂರ ಉಂಡು ಮುಲ್ಪ ಒಕ್ಕ ಫುಲ್ ರಶ್ ಇಡು ಪಾರ ಆಪುಜಿ ತೂವಲಿ ಇಂಚ ರಶ್ ಉಂಡು ತೂಲೆ ಜನ ಅಂತ ಸೊ ಯಾನ್ ನಿಕ್ಲಾಗ ಒಂಜಿ ಟೈಪ್ ಬರ್ಡ್ಸ್ದ ಪುರ ಏದೇ ಟೈಪ್ದ ಬರ್ಡ್ಸ್ ಮಾರ್ಬೇರು ಪಂಡ ಮೂಲು ಪೂರ ದಿಕ್ಕೆಲ್ಲ ಬಾರ್ಪುಂಡು ಪಾರಿವಲ ಅವಡು ಟಕ್ಕ ಅವಡು ದೆತೊಂದು ಪೋಂದುಲ್ಲೇರು ಬಾತುಕೋಳಿ ಅವಳೊಂದು ಪಾರಿವಲ ದೀತೇನೆ ಒಕ್ಕ ಫುಲ್ ಪಾರ ಆಪುಜಿ ರಶ್ ಏನು ವಾಯ್ಸ್ ನೀಟಕ್ಕೆ ಏನೊಂದು ಇಪ್ಪದು ಫುಲ್ ವಾಯ್ಸ್ ಕ್ರೌಡ್ ಆದುಂಟು ಫುಲ್ ಮಸ್ತ್ ಬಲ ಇಂಚುವರೆ ಫುಲ್ ನೀರು ಬಾದು ಇಂಚುವಲಿ ಮೊತ್ತ ಬಜಾರ್ ಮಣ್ಣ ಫುಲ್ಲು ಪಾರಿವಲ ಅಂದು ಪೂರ ಮಾರೊಂದೇ ಪೇರು ಮಾಡ್ತಾರೆ ತೋಲಿ ಸೇಲೆ ದೀತೇರು ಪೂರ ಮಸ್ತ್ ಜನ ಪರ್ಚೇಸ್ ಮಾಡ್ತೇವೆ ಪಾರಿವಲ ಒಂದು ಪಾರಿವಲಗೆ ಪಾಡಿನ ರಿಂಗ್ ಕಾರ್ ಆಯ್ತಾ ಕಾರ್ಗೆ ರಿಂಗ್ ಪೂರ ಪಾಡ್ತಾರೆ ಶೂವಲ್ಲಿ ಹಿಂದೆ ರಿಂಗ್ ಪಂಡ ಮೂಲ ಒಂದಕ್ಕೆ ರೇಸಿಗೆ ಬಿಡ್ತಾರೆ ಪಾರಿವಲ ರೇಸ್ ಮಾಡ್ತಾರೆ ಪಾರಿವಲ ರೇಸ್ ಮಾಡ್ತಾರೆ ಆಯ್ತಾ ಅಂಚ ಪಾರಿವಲ ಪೂರ ಮಸ್ತ್ ಮಾರು ಶೂವಲ್ಲಿ ವೆರೈಟಿ ಪೂರ ದೀತೇರೆ ಹಲೋ ಕಾಕ ಬಸ್ ನೋಡಿ ಮಕ್ಕಳೇ ಸೇಲ್ ಮಾಡ್ತಂದಿಲ್ಲ ಮಸ್ತ್ ಆ ಜನ ವೀಡಿಯೋ ಮಾಡ್ತಂದಿಲ್ಲ ಟಿಕ್ ಟಾಕ್ಗೆ ಸೊ ಔಚಿಯ ಕಾಕ ವಿಟಮಿನಾ ಅದು ವಿಟಮಿನ್ಗೆ ಪಾರಿಯಲ್ಲ ಪಾರಿನ ವಿಟಮಿನ್ ಸೀರಾ ತೋಲಿ ಪಾರಿಯಲ್ಲ ಐಟಮ್ಸ್ ಪೂರ ದೀತೇರು ಮಸ್ತ್ ಪಾರಿಯಲ್ಲ ಪೂರ ಉಂಟು ತೋಲಿ ಕಲರ್ ಬರ್ಡ್ಸ್ ಪಾರಿವಾಳ ಮುಂಚೆ ಊರುಡು ತಿಕ್ಕುಜು ಅಲ್ಲ ಈ ಟೈಪ್ ಕಲರ್ ಸೂಪರ್ ಉಂಟು ಆ್ಯಕ್ಚುಲಿ ಮೊದಲು ಸೇಲ್ ಮಾಡ್ಬೋದು ರೇಸ್ ಪೂರ ಮಲ್ಪೇರು ಪಾರಿವಾಳ ಅಂತ ಆಯ್ತು ಸೇಲ್ ಮಾಡ್ಬೋದು ತೋಲಿ ಸೇಲ್ ಇದ್ದಾನೆ ಬಾಕ್ಸ್